ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಇನ್ನಿತ್ತ ವಿಶೇಷದಾದ ಪಂಡ ಇನ್ನೊಂದು ವಿಶೇಷ ವ್ಲಾಗ್, ಸ್ಪೆಷಲ್ ವ್ಲಾಗ್ ದಾದಿ ಗೊತ್ತುಂಡ ಏನ ಚೈಲ್ಡ್ಹುಡ್ ಮೆಮೊರೀಸ್ ಬಗ್ಗೆ ಈ ವಿಡಿಯೋ ದಾದ ಪಡ ಏನ ಎಲ್ಲಿ ಅಪ್ನ ಮಸ್ತ್ ಫೋಟೋಸ್ ಉಂಡು. ಅವು ಪೂರ ಏನ ಚಿಕ್ಕಿನಗ್ಲಿಗೆ ಎತ್ತನ ಏರ್ಪುರ ಹೋದ್ರು ಚಿಕ್ಕಿ ಚೇತು ಚಿಕ್ಕಿ ಬುಕ್ಕ ಅಚ್ಚು ಚಿಕ್ಕಿ ಅಂಚ ಆಗ್ಲಿ ಜನದ ಎತ್ತು ತೀಡ್ತೇನೆ ಎಂಕ್ಲ ಫೋಟೋಸ್ ಅದ. ಸೊ ಆಗ್ಲಿ ಫೋಟೋಸ್ ಎತ್ತಿನ ಇರ್ತಾದ್ರ ಎಂಕ್ಲಿಗೆ ಇಲ್ಲಿ ಅಪ್ನಾಗ ಇಂಚ ಇತ್ತ ಅಂತ ತೂವರ ಒಂಜಿ ದಾದಾ ಗೊತ್ತಾಂಡು ಇಂಚ ಇತ್ತಾಂಡು. ಸೊ ಅಂಚ ಅಗ್ಲಿಗೆ ಒಂಜಿ ಥ್ಯಾಂಕ್ಸ್ ಪನ್ಪ ಅದಕ್ಕೆ ಮುನ್ನ ಅಗ್ಲಿಂಕಲ್ಲ ಚೈಲ್ಡ್ಹುಡ್ ಫೋಟೋಸ್ ದೆತ್ತು ಜಂಡ ಇತ್ತೆ ಇಂಕೊಂಜಿ ವೀಡಿಯೋಲ ಎತ್ತಿತ್ತು ಅಂದ್ರೆ ಬುಕ್ಕ ಎಂಕ್ರೆಗ್ ಎಂಚ ಇತ್ತ ಪೂರ ಗೊತ್ತಿಪ್ಪೇತಿ ಜತ. ಸೊ ಅಂಚ ಆ ಫೋಟೋಸಿನ ಪೂರ ಪಾಡೋಡುಂದುಲೆ ಬುಕ್ಕ ಏನ ಅಕ್ಕನಗ್ಲಿನ ಫೋಟೋಸ್ಲ ಉಂಡು. ಸೊ ಅವೇನು ಪೂರ ಪಾಡ್ತೆ ಇನ್ನೊಂದು ಚೈಲ್ಡ್ಹುಡ್ ಮೆಮೊರೀಸ್ ಅವೆ ಒಂಜಿ ವೀಡಿಯೋ ಏನಿತ್ತ. ಏನಾನೇ ಇನ್ನು ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಿತ್ತಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಪೇನು ಪನ್ನೊಂದು ನನ್ನ ಇನ್ನಿತ ವೀಡಿಯೋ ನಮ್ಮ ಶುರು ಮಲ್ಪಕ ಬಲೆ ಚೈಲ್ಡ್ಹುಡ್ ಮೆಮೊರೀಸ್ ಪೋಯಿ. ಆ್ಯಕ್ಚುಲಿ ನಾವು ಫಸ್ಟ್ ಮೆಮೊರಿ ಪನ್ಪೆ ಚೈಲ್ಡ್ಹುಡ್ ಮೆಮೊರಿ ದಾದ ಗೊತ್ತಿಲ್ಲ ತುಲೇನ ಡ್ರಾಯಿಂಗ್ ಒಂದು ಪೂರ ತೀರ್ಥಪುರ ಬುಕ್ಸ್ ಅವ ಏನು ಹುಡ್ಕೂತ್ ನೈ ನಮ್ಮನೆಲ್ಲ. ಶ್ರೀ ಮಹಾಕಾಳಿ ಮಾತಾ, ಮಹಿಷಾಸುರ, ಹ್ಯಾಪಿ ವಿಜಯದಶಮಿ. ಸೊ ಒಂದು ತುಲೆ ಒಂದು ಎಡ್ಡೆ ಅಪರ್ಣ ಕೈ ಮುಗಿತ್ನೆ ಈ ನಮ್ಮನೆಲ್ಲ ಭಾರಿ ಶೋಕಂಡು ಮಾತ್ರ ಒಂದೇ ರುಂಡ ಏರ್ನವ ರಕ್ತ ಬೀಜಾಸುರನ ಭಾರಿ ಶೋಕ ಅಮ್ಮಂಡದ ಉಂಡು ಅನನ್ಯ 4ನೇ ಕ್ಲಾಸ್ದ ರಂಗೋಲಿ ದಿಕ್ತಿಲಿಗೆ ಪತ್ತೆಗಾಯಿನೇ ಮಾರ್ಕ್ ತಿಕ್ಕದನ ಬುಕ್ಕ ಡ್ರಾಯಿಂಗ್ಸ್ ಪಂಟ ಉಂದು ಏಪದ 2018 ಮಂತ್ನ ಪ್ರೋಗ್ರಾಮ್ ತುಲೆ ಒಂದು ತುಲೆಗೆ ಒಂದು 4ನೇ ಕ್ಲಾಸ್ದ ಚಿತ್ರ ಒಂದು ಎಂಕ್ ಇಷ್ಟ ಒಂದು ಎಂಕ್ ತರ್ಡ್ ಪ್ರತಿಭಾ ಕಾರಂಜಿತ್ತು ತರ್ಡ್ ತಿಕ್ಕದಿತ್ತುಂಡು ಬುಕ್ಕ ಒಂದು ತುಲೆಗೆ ಒಂದುಲ 4ನೇ ತವ ಅಂತ ನಾನಂಜಿನಿಗೆ ತೋಚ್ ಪೌಡಾಯಿನ ಒಂದು ಇಟ್ಟಿನ ಅಂದೆ ತುಲೆ ಒಂದು ಏರು ಕೊರ್ತುನ ಸುಷ್ಮಿತಾ ಆ್ಯಕ್ಚುಲಿ ಏನೋ ಬರ್ಡೇ ಕೊರ್ತುನಾವ ತುಲೆ ಗ್ರೀಟಿಂಗ್ ಆನಿತ ಕ್ರಿಯೇಟಿವಿಟಿ ತುಲೆಗೆ ನೆನೆ ನಾಲದೀಡೊಂತೆ ಅಡ್ಕತೆ ಜೀವಲ್ಲ ತುಲೆ ನಾನೊಂಜಿ ಲಾಸ್ಯ ಕೊಡ್ತೇನಂದವ ಲಾಚು ಕೊಡ್ತನ ತುಲೆ ಅನನ್ಯ ಅಕ್ಕ ಇಟ್ಟು ಇತ್ತಲ ಉಲಾಯಿ ದಾದೋ ಇತ್ತುಂಡು ಐಂದು ಇತ್ತದೆ ದಾದೋ ಇತ್ತುಂಡ ಉಲಾಯಿ ಬುಕ್ಕದೈತೆ ಒಂದು ಸಾಧಾರಣ ಜನಕ್ಕೆ ಗೊತ್ತಿಪ್ಪು ಇತ್ತೆ ಇಂಕ 4ನೇ ಕ್ಲಾಸ್ ಇತ್ತನಾಗ ನಾನು ಬತ್ತಿತ್ತು ನಾವ. ಸೊ ಒಂದೇ ತುಲೆ ಪ್ರೇರಣಾ ಕ್ಲಬ್ ಪ್ರೇರಣತ ಅದು ಒಂದು ಪ್ರಯಾಣ ಪೊಕ್ಕಡೆ ಉಂಟ ಉಂಟು ನಮ್ಗೆ ಮುಂದೆ ಪುರ ಅಂಟದಿತ್ತು ಕಾಲೇಜ್ ಶಾಲೆಟೆ. ಸೊ ಒಂದು ದೀಕ್ಷಣ ಪಪ್ಪನ ಸಿಗ್ನೇಚರ್. ಸೊ ಅನನ್ಯ ಇದು ಸೋಮೇಶ್ ಸರ್ನ ತುಲೆ ಒಂದು ಕೈಕಂಬ ಶಾಲೆದ ಇನ್ನು ಕೊಡ್ತುಂಡೆ ಎಕ್ಸಾಮ್ ಮೂಲೇ ಉಂಡು ಮೆಮೊರಿ ಆಂಡ್ ಕೈಕಂಬ ಶಾಲೆದ ಒಂಜಿ ಒಂದು ಚಲ್ಪಾಟ್ ಒಂಜಿ ಆ್ಯಕ್ಚುಲಿ ಉಂದೇನಿತ್ತೆ ಓದುಕನಮ್ಮ ಯಾನು ಓದುಪೆನಿಗೆ ಒಂದು ಚೇರು ಶಾಲೆ ಶೈಕ್ಷಣಿಕ ಪ್ರವಾಸದಲ್ಲಿ ನಾನೇನು ಕಂಡೆ ಒಂದು ಚೇರು ಶಾಲೆ ಪ್ರವಾಸ ಪೋದು ಬರ್ತದೆ ಬರೆತ್ತನಾವ ಯಾನ ಪೂರರೆಗ್ಲಿ ಇತ್ತಿನ ಬರೆಯಾರ ಸಂಜ ಓಪನ್ ಒಂದು ಬರೀ ತುಲೆ ಈತ್ ಬರೀತೆ ಏನು ಓದುಪೆದ್ದೆ. ಶೈಕ್ಷಣಿಕ ಪ್ರವಾಸದಲ್ಲಿ ನಾನೇನು ಕಂಡೆ. ನಮ್ಮ ಶಾಲಾ ಶೈಕ್ಷಣಿಕ ಪ್ರವಾಸದಲ್ಲಿ ನಾವೆಲ್ಲರೂ ಮೊದಲು ನರಹರಿ ಪರ್ವತ ಹತ್ತಿದೆವು. ಅಲ್ಲಿ ಶಂಖತೀರ್ಥ, ಚಕ್ರತೀರ್ಥ, ಗದಾತೀರ್ಥ, ಪದ್ಮತೀರ್ಥ ಕುಡಿದೆವು. ಆನಂತರ ದೇವಸ್ಥಾನದ ಬಳಿ ಬಂದೆವು. ದೇವಸ್ಥಾನಕ್ಕೆ ಸುತ್ತು ಬಂದು ತೀರ್ಥ ತೆಗೆದುಕೊಂಡು ಬಂದು ಕೂತೆವು. ಅಲ್ಲಿ ನಮಗೆ ಭಟ್ರು ಈ ದೇವಸ್ಥಾನ ಹೇಗೆ ಉದ್ಭವವಾಯಿತು ಎಂದು ಕತೆ ಹೇಳಿ ಪ್ರಸಾದ ಕೊಟ್ಟರು. ಅನಂತರ ಬೆಟ್ಟದ ತುದಿಗೆ ಹೋದೆವು. ಅಲ್ಲಿ ಇಡೀ ಮಂಗಳೂರು ಕಾಣಿಸಿತು. ಬೆಟ್ಟ ಇಳಿದು ವ್ಯಾನ್ನಲ್ಲಿ ಕೂತೆವು. ಸ್ವಲ್ಪ ದೂರ ಹೋಗಿ ನಾವು ತಂದ ತಿಂಡಿಗಳನ್ನು ತಿಂದೆವು. ಅನಂತರ ವ್ಯಾನ್ ಹೊರಡಿತು.
ಕುಲಶೇಖರ ಹಾಲಿನ ಡೈರಿಗೆ ಹೋದೆವು. ಅಲ್ಲಿ 10 ಗಂಟೆಯ ಮೇಲೆ ಡೈರಿ ಬಾಗಿಲು ತೆಗೆಯುವುದು ಎಂದರು. ಅಲ್ಲಿಂದ ಬಜ್ಪೆ ವಿಮಾನ ನಿಲ್ದಾಣಕ್ಕೆ ಹೋದೆವು. ಅಲ್ಲಿ ನಮ್ಮ ದೇಶದ ರಾಷ್ಟ್ರಧ್ವಜವು ಕಾಣಿಸಿತು. ಅಲ್ಲಿ 2 ವಿಮಾನ ನೋಡಿದೆವು. ಅನಂತರ ಅಲ್ಲಿಗೆ ಇನ್ನೊಂದು ವಿಮಾನ ಬಂತು. ಅದನ್ನು ನೋಡಿ ನಮಗೆ ಖುಷಿಯಾಯಿತು. ಅನಂತರ 2 ವಿಮಾನ ಹಾರುವುದನ್ನು ನೋಡಿದೆವು. ಅದರಲ್ಲಿ ಒಂದು ಸ್ಮಾಲ್ ಕರೆಕ್ಷನ್, ಇದರಲ್ಲಿ ಜಾಸ್ತಿ ಇಲ್ಲ, ಬರೀ ಅಲ್ಲಿ ಯಾರು ಪೂರ್ಣಯ್ಯ ದರ್ಶನ್ ನಮ್ಮದ ಮುಖ ಯಾರೋ ಪಾಪ ಸ್ಲಿಪ್ ಆಯ್ತು ಪೂರ್ಣ ಆವಾಗಲೇ. ಇದೆ ವಾಪಸ್ ವಿಮಾನ ನಿಲ್ದಾಣಕ್ಕೆ ಬರುವಾಗ ಕದ್ರಿ ಪಾರ್ಕಿಗೆ ಹೋದೆವು. ಅಲ್ಲಿ ಗಿಡ ಮರಗಳನ್ನು ನೋಡಿ ವಿಮಾನ ನಿಲ್ದಾಣದಿಂದ ಕಟೀಲು ದೇವಸ್ಥಾನಕ್ಕೆ ಹೋಗಿ ನಾವು ಹೂ ಪೂಜೆ ಮಾಡಿಸಿ ಊಟ ಮಾಡಿದೆವು. ಊಟ ಮಾಡಿದ ನಂತರ ಆನೆ ನೋಡಲು ಮತ್ತು ದನಗಳನ್ನು ನೋಡಲು ಹೋದೆವು. ಅಲ್ಲಿಂದ ವ್ಯಾನ್ ಹತ್ತಿ ಕುಲಶೇಖರ ಹಾಲಿನ ಡೈರಿಗೆ ಹೋದೆವು. ಹಾಲಿನ ಡೈರಿಯಲ್ಲಿ ಮೊಸರು, ಗಟ್ಟಿ ಮೊಸರು, ತುಪ್ಪ, ಪೇಡ ಅಲ್ಲಿ ಮುಂದೆ ಅದರ ಪ್ಯಾಕ್ ಇಟ್ಟಿದ್ದರು. ಮೇಲೆ ಬಹುಮಾನಗಳನ್ನು ಜೋಡಿಸಿ ಇಟ್ಟಿದ್ದರು. ಆಮೇಲೆ ಯಾರೋ ಒಬ್ಬರು ಬಂದು ಅದನ್ನೆಲ್ಲ ಏನು ಎಂದು ಹೇಳಿದರು. ಅನಂತರ ನಾವು ಒಳಗೆ ಹೋದೆವು. ಅಲ್ಲಿ ಹಾಲನ್ನು ಪ್ಯಾಕ್ ಮಾಡುವುದು, ಹಾಲಿನ ಪ್ಲಾಸ್ಟಿಕ್ಕಿಗೆ ಸೀಲ್ ಹಾಕುವುದನ್ನು ಕಂಡೆವು. ಆಮೇಲೆ ಒಂದು ಕೋಣೆಗೆ ಹೋದೆವು. ಅಲ್ಲಿ ಎಲ್ಲ ಹಾಲಿನ ಪ್ಯಾಕ್ಗಳನ್ನು ಇಟ್ಟಿದ್ದರು. ಅಲ್ಲಿ ತಂಪು ಆಗುತ್ತಿತ್ತು. ನಮಗೆಲ್ಲರಿಗೂ ಚಳಿ ಆಯಿತು. ಸ್ವಲ್ಪ ಸಮಯದ ನಂತರ ಹೊರಗೆ ಬಂದೆವು. ಮತ್ತೊಮ್ಮೆ ಒಂದು ಕೋಣೆಗೆ ಹೋದೆವು. ಅಲ್ಲಿ ಪೇಡ ತಯಾರಿಸುತ್ತಿದ್ದರು. ಘಮಘಮನೆ ಪರಿಮಳ ಬರುತ್ತಿತ್ತು. ಅನಂತರ ಹೊರಗೆ ಹೋದೆವು. ಅಲ್ಲಿ ಮೊಸರು ಕುಡಿಯಲು ಕೊಟ್ಟರು. ಮೊಸರು ಕುಡಿದು ವ್ಯಾನ್ ಹತ್ತಿ ಪಿಳಿಕುಳಕ್ಕೆ ಹೋದೆವು. ಅದು ಮೊಸರು ಅಲ್ಲ ಆಯಿತಾ, ಲಸ್ಸಿ. ಅಲ್ಲಿ ಬಾತುಕೋಳಿ, ಹಂಸ, ಕೋಳಿ, ನವಿಲು, ಬೇರೆ ಬೇರೆ ಪಕ್ಷಿಗಳು ಹಾಗೂ ಬೇರೆ ಬೇರೆ ಜಾತಿಯ ಹಾವುಗಳು, ಕಾಡುಬೆಕ್ಕು, ಗೂಬೆ, ರಣಹದ್ದು, ಜಿಂಕೆ, ಕೃಷ್ಣಮೃಗ, ಮೊಸಳೆ, ಆಮೆ, ಕೋತಿ, ಮುಳ್ಳುಹಂದಿ, ಉಷ್ಟ್ರಪಕ್ಷಿ, ಹುಲಿ, ಚಿರತೆ, ಸಿಂಹ, ಕರಡಿ ನೋಡಿ ಖುಷಿಪಟ್ಟೆವು. ಅನಂತರ ಅರಬ್ಬಿ ಸಮುದ್ರಕ್ಕೆ ಹೋಗಿ ಸ್ವಲ್ಪ ಸಮಯ ಆಡಿದೆವು. ಆಮೇಲೆ ಕುದ್ರೋಳಿ ಗೋಕರ್ಣ ದೇವಸ್ಥಾನಕ್ಕೆ ಹೋದೆವು. ಅಲ್ಲಿ ಬೇರೆ ಬೇರೆ ದೇವರನ್ನು ನೋಡಿದೆವು. ಅಲ್ಲಿ ಉದ್ಯಾನವನಕ್ಕೆ ಹೋದೆವು. ಅಲ್ಲಿ ಕಾರಂಜಿ, ಬೇರೆ ಬೇರೆ ಮೂರ್ತಿಗಳನ್ನು ನೋಡಿ ಬಂದೆವು. ಅಲ್ಲಿಂದ ಚೇರಿಗೆ ಬಂದು ನನ್ನ ಮನೆಗೆ ನಡೆದು ಹೋದೆವು. ಬುಕ್ಕದಾಯ್ತಾ. ಅಲ್ಲಿ ನಾನು ಪಿಲಿಕುಳದೊಂದು ಸ್ಟೋರಿ ಹೇಳ್ತೇನೆ ಆಯಿತಾ. ಅಲ್ಲಿ ಪಿಲಿಕುಳದ ಒಂದು ಸ್ಟೋರಿ ಬಂದೆ. ವಾ ಪ್ರಾಣಿಲೆಗ್ಲೆ ಎಂಕಲ್ಲ ಗುರ್ತ ತಿಕ್ಕತಿಜಿ, ಮುಳ್ಳು ಪಂಜಿ ಮಾತ್ರ ಮುಳ್ಳು ಬುಚ್ಚು ಅಂತ ಎಂಕಲ್ಲ ಇರ್ಕ ಬರ್ತೇನೆ. ಸೊ ಐವಕ್ಕೆ ಮಾತ್ರ ಎಂಕಲ್ಲ ಗುರ್ತ ತಿಕ್ಕನ ಅಂಚ ಒಂದು ಆದೀತನ ಎಂಕಲ್ಲ ಟೂರ್ ತ ಮೆಮೊರಿ. ಎಲ್ಲಿಯಪ್ಪ ನಗರ್ಸ ಬರೆತ್ತನೆ ತಾತ್ರ ಎಂಕ ಇತ್ತೆ ಓದಿನ ಗಾಡಿ ಉಪಾಸ ಪೋದು ಬತ್ತನೆಲೆ ಕಾಂಡು ನಾನು ನೆಕ್ಸ್ಟ್ ಬರ್ಪುನ ಚೈಲ್ಡ್ಹುಡ್ ಫೋಟೋಸ್ ಐಟು ಮಸ್ತ್ ಏನಾಡ ಫೋಟೋಸ್ ಇತ್ತೇನೆ ಪಂಡ ಒಂಜಿ ಒಂಜಿ ಅಂಗಿ ಪೂರ ಪಾಡ್ತಿಜ್ಜಂಡದ ಐನ್ ಪೂರ ಪಾಡ್ತಿಜೇನೆ ಬುಕ್ಕ ಎಂಕ್ಲ ರೀಲ್ಸ್ ಪೂರ ಇತ್ತು. ನಾವು ಎಂಕ್ಲ ಅಪ್ಪಗ ರೀಲ್ಸ್ ಅದು ಸಾರಿ ಟಿಕ್ಟಾಕ್ ಟೈಮ್ ಅವು ಪೂರ ಡಿಲೀಟ್ ಆಗ್ತದೆ. ಬುಕ್ಕ ಅವೆನ್ ಪೂರ ಪಾಡ್ಜವು ಚೂರು ಮರಲು ಉಂಡು ಅವೆನ್ ತೂಂಡ ತೆಲಿಪ್ಪು ಅರ್ನಿಗ್ಲು ಅಂತ ಪಾಡ್ತಿಜಿ. ಬುಕ್ಕ ಫೋಟೋಸ್ ಪಾಡ್ದವ ತೂಲೆ ಅವೆಟ್ ಅಕ್ಕನಗ್ಲೇನ ಫೋಟೋಸ್ ಪೂರ ಉಂಡು. ಅಗ್ಲಿಂಗ್ ನೆರವೇರ ಫೋಟೋಸ್ ಪೂರ ಪಾಡ್ನಿಗೆ. ಬಟ್ ಮಲ್ಲಿಜಿ ಅವು ಚೈಲ್ಡ್ಹುಡ್ ಎಂಚ ಇತ್ತ ನಮ್ಮ ಅವು ತೂಜ ಓಡು ನಿಂಗೆ ಆಸೆ. ಸೊ ಚಳಿಗ್ಲ ಫೋಟೋಸ್ ತೂಲೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ಏನು ಅಪ್ಪ ಅಮ್ಮನ ಮದ್ಮೆತ ಫೋಟೋಸ್ ಪೂರ ತೋಚ್ಪೋಡು ಒಂದು ಉಲ್ಲೆ ಅವಿಂದೆಟ್ಟು ವೀಡಿಯೋ ಟಿಜ್ಜಿ ಬೇತೆ ವೀಡಿಯೋ ಆಂಡ ಮಲ್ಪೆ ಅವ ಎಲ್ಲೈತೆ ವೀಡಿಯೋ ತಿಕ್ಕುಕ ಬಾಯ್ ಫೋಟೋಸ್ ತುಲೆ. ಒಂದು ಆ್ಯಕ್ಚುಲಿ ಯಾನ್ ಬುಕ್ ಏನಕ್ಕ ದಾದೋ ಒಂಜಿ ಬುಕ್ ಬಂದ ಅಂದ ಎಂಕ್ಲ ಅಜ್ಜಿ ಇಲ್ಲ ಅಲ್ಲಿ ನಾ ಚಿಕ್ಕಿ ತೆತ್ತಿದ್ನ ವಾ ಚಿಕ್ಕಿ ನೆನ್ಪಿಜ್ಜಿ. ಬಟ್ ಚಿಕ್ಕಿನಾಗಿ ತೆತ್ತಿದ್ನ ತುಲೆ ಅಪ್ಪಗೆ ಏತ್ ಕ್ಯೂಟ್ ಇತ್ತಲ್ಲ ಬರ್ನ ಅಕ್ಕ ಬುಕ್ಕ ಯಾನ್ಲ. ನಾನು ರೆಡ್ನೇದ ಫೋಟೋ ದಾತ ಪಂಡ ಒಂದಿನ ಅಕ್ಕ ಅವ ಬುಕ್ಕ ಈ ಪೇದೆ ಎನ್ನ ಚಿಕ್ಕಿ ಅಟೋ ಅಂತ ನನ್ನ ಅಕ್ಕನ ಬುಕ್ಕ ಪಿರಾವುತ ಎನ್ನ ತಾತ ಈ ಸೈಡ್ ದೊಡ್ಡಪ್ಪ ಬುಕ್ಕ ಈ ಪೇತಗ್ಲಿ ಏರಿನ ಗೊತ್ತುಜಿ. ನಂದು ಆ್ಯಕ್ಚುಲಿ ಅರ್ಧ ತೋಚಿ ಪೇರು ಚಿಕ್ಕಮ್ಮನ ಮದ್ನೇತ ಫೋಟೋ. ಈ ಫೋಟೋ ಎಂಕ್ಲೆ ಇಲ್ಲಲ್ಲಿ ತೆತ್ತಿದ್ನ ತುಲೆ ಆನಿ ತುಳಸಿ ಕಟ್ಟೆ ತುಲೆ ಬುಕ್ಕ ಏನನ್ ತುಲೆಗೆ ಏನು ನೀ ತೋಂತೆ ಒಂಜಿ ಬುಕ್ಕ ಪಿರಾ ಉಂಡತ ರಡ್ಡ್ ಬಕೆಟ್ ದಿಡ್ನ ಅಲ್ಲೇ ಎಂಕ್ಲ ಅಪ್ಪಗ ಪಾತ್ರೆ ಜೆಕ್ಕೊಂಡಿತ್ತನ ಜಸ್ಟ್ ಬಕೆಟ್ ಇಟ್ಟು ನೀರು ಗೋಯಲಿಡ್ತು ಒಯ್ಪುನ ಪಾತ್ರೆ ಜೆಕ್ಕುನ. ಬುಕ್ಕ ತುಳಸಿ ಕಟ್ಟೆಲಾತೆ ಒಂಜಿ ಕಲ್ಲುತ ಕಟ್ಟೆ
ಖಾಲಿ ಕಲ್ಲಿನಾಲ್ದು ಇರ್ತು ಕಟ್ಟೆ ಒಂದೊಂಜಿ ಫಟ ಒಂದುಲ ಎನ್ನವೆ ಎಲ್ಲೇಪ್ನಾಗ ತ ಫೋಟೋ ತುಲೆ ಆನಂಚಿ ಕೊಡೆ ಬಿಡ್ಪ ಒಂದಿಂತ ಒಂದು ತೋಟಡ್ ಮುಂದುಲ ಆ್ಯಕ್ಚುಲಿ ಎನ್ನವೆ ಒಂದು ಅಚ್ಚು ಚಿಕ್ಕಿದು ಎತ್ತು ಕೊಡ್ತನ ಅಂಗಿ ಪೊಸ ಅಂಗಿ ಪಾಡ್ದು ಇಲ್ಲಾಗ ಬನ್ನಾಗ ದೆತ್ತದ್ನ ಒಂಜೇ ದಿನದಿತ್ತು ನಂದು ತೋಜುಂಡು ಆ ಫೋಟೋ ಬೊಕ ಈ ಫೋಟೋ ಒಂದು ಏನು ಅಕ್ಕನ ಫೋಟೋ ಅಲ್ಲ ಅಜ್ಜಿಲಾಗ ಬನ್ನಾಗ ದೆತ್ತದ್ನ ಉಂದು ಆ್ಯಕ್ಚುಲಿ ಅಚ್ಚು ಚಿಕ್ಕಿದೆತ್ನ ಫೋಟೋ ಮಸ್ತ್ ಪರಾ ಫೋಟೋ ಉಂದು ಆ್ಯಕ್ಚುಲಿ ಎಂಕ್ಲ ಇಲ್ಲಲ್ಲಿ ಒಂಜಿ ಫ್ರೇಮ್ಲ ಪಾಡ್ತಿರ್ತ ಒಂದು ಫೋಟೋ ಮಸ್ತ್ ಕ್ಯೂಟ್ ಫೋಟೋ ಎಂಕ್ಲೆ ಫೇವ್ರೆಟ್ ಫೋಟೋಲ ರಡ್ಜನತ ಒಟ್ಟಿಗೆ ಇಪ್ಪುನ ಒಂದೇನ ಅಮ್ಮನ ಫೋಟೋ ಸೈಡ್ ತುಲೆ ಸಾನ್ವಿಲ ಉಲ್ಲಲ್ ಬುಕ ಪಿರವು ತೋಜುಂಡ ನಿಕ್ಲೆಗ್ ಎಂಕ್ಲೆನ ಪರತ್ ಬೆಂದ್ರ ಕೊಟ್ಟ್ಯ ಮನ್ನುತ ಇಟ್ಟೇಗೆತ ಅವು ಏತ್ ವರ್ಷ ಇತ್ತನು ಓ ಒಂಜಿ 5 ವರ್ಷದ ಪಿರವು ಮುಟ್ಟ ಇತ್ತು ಅವೇ ಬುಕ ಇತ್ತೆ ಇಂದೆತ್ತು ಪೊಸತ್ತೆ ಸೊ ಸೈಡ್ ತುಲೆ ಬುಕ ಕುಂಟುಲ ಆಜಿಡ್ತನ ಬಲ್ಲೆ ಕಟ್ಟುದು ಒಂದು ಏರ್ನ ಮದ್ಮೆದ ಫೋಟೋ ಪಂಡ ಬಿಪಿನ್ ಬುಕ ಶೋಭಿತ್ ಬರ್ಪೆತೆರತ ಶೋಭಿತ್ನ ಅಮ್ಮ ಅಪ್ಪನ ಮದ್ಮೆದ ಫೋಟೋ ಅವ ಐಟ್ ಯಾನ್ ಅಮ್ಮ ಅಪ್ಪ ಅಕ್ಕ ಪ್ರೇಕ್ಷಕ ಪೂರ ಉಲ್ಲ ಐಟೇನ ಅಮ್ಮನಂಜಿ ಫೋಟೋ ತುಲೆ ಕಣ್ಣು ಮುಚ್ಚಿಲೆ ಕಾತನಾತೆ ಬುಕ ಬೇತೆಗ್ಲಿನ ಸರಿ ಉಂಡು ಸೊ ಈ ಸೈಡ್ದ ಏನು ಅಮ್ಮನೊಟ್ಟಿಪ್ನ ಈ ಸೈಡ್ ಅಪರ್ಣಕ್ಕನೊಟ್ಟಿಪ್ನ ಅಕ್ಕ ಸಾರಿ ಅಪ್ಪನೊಟ್ಟಿಪ್ನ ಅಕ್ಕ ನಡೂಟು ಪ್ರೇಕ್ಷಕ ನೆಕ್ಸ್ಟ್ ಫೋಟೋ ಅಚ್ಚು ಚಿಕ್ಕಿನ ಮದ್ಮೇತ ಮುಲ್ತುಲೆ ಏನ್ತುಲೆ ಕಣ್ಣು ಮುಚ್ಚೊಂದು ಇದ್ರಲಕ್ಕದ ಬರ್ತದ ನಾತೆಗೆ ಸೊ ಅಪರ್ಣಕ್ಕ ಒಂಜಿ ಕಡೆ ಮಾಲತೆ ಪೋತಲೆ ಬುಕ ಸೈಡ್ದ ಚಂದಕ್ಕನ ದೆಟ್ಟು ಶೋಕುಂಡು ಫಟ ಅಲ್ಲ ನಾನೊಂಜಿ ಫಟ ತೋಜ್ಪಾವೆ ನಿಕ್ಲೆಗೆ ಐನ್ ಮಿನಿ ಪಾಂಡಾಲಿಂಗ್ ನೆರುವಲೆ ಸೈಡ್ ಟಿಪ್ಪುನ ಏನು ಅಜ್ಜ ಅಜ್ಜಿ ಅಮ್ಮನ ಅಪ್ಪಲ ಅಮ್ಮನ ಅಮ್ಮಲ ತುಲೆ ಉಂದುವೆ ಚಂದಕ್ಕನ ಫೋಟೋ ಎತ್ತು ಕ್ಯೂಟ್ ಇತ್ತರದ ಈ ಸೈಡ್ ನಣ್ಣೆವ್ರಿ ನೀ ತೋಂತುಲ್ಲೆ ಒಂದು ಗೀತಕ್ಕನ ಫೋಟೋ ಏರ್ನ ಮದ್ಮೇತ ಪಂಡ ಸುಷ್ಮಿತನ ಅಮ್ಮ ಅಪ್ಪನ ಮದ್ಮೇತ ತುಲೆ ನಾನೊಂಜಿ ಚಿಕ್ಕಪ್ಪನ ಮದ್ಮೇತ 2 ಫೋಟೋ ಉಂಡು ಗೀತಕ್ಕನ ನೆನ್ನವೆ ಫೋಟೋ ಒಂಜಿ ಪರತ್ ಚಿಕ್ಕಿನಗ್ಲಿ ಎದಿತ್ತದ್ನ ಉಂದುಲ ತುಲೆ ಒಂದೊಂಜಿ ಫೋಟೋ ಒಂದೊಂಜಿ ಫೋಟೋ ಉಂದು ಏನ ಅಕ್ಕನ ತುಲೆ ಕಾರೊಂಜಿ ಮಡಿತದ್ ನೀ ತೋಂತಲೆ ಬೊಕ ಪಿರವು ತುಲೆ ಎಂಕ್ಲೆನ ಸಾಣೆ ಆತಿಜ್ಜಂಡು ಗೋಡೆ ಅಪಾಗತ ಒಂದು ಸವಿತ ಚಿಕ್ಕಿನ ಮದ್ಮೆತ ತುಲೆ ಈ ಸೈಡ್ ಏನ ಅಕ್ಕ ಉಲ್ಲಲೆ ಬೊಕ ನವ್ಯ ಅಕ್ಕ ಅಮ್ಮ ಅಪ್ಪ ನವ್ಯಕ್ಕನ ಅಮ್ಮ ಅಪ್ಪ ಪೂರ ಉಲ್ಲೆರ್ ಎಂಕ್ ಜೋರು ಜ್ವರ ಅಂಜೆತ್ತಿತ್ತೆಗೆ ಸೊ ಎನ್ನ ಫಟ ಇಜ್ಜಿದೆಟ್ ಪಿರವು ತುಲೆ ಅಚ್ಚು ಚಿಕ್ಕಿನ್ ಕುನ ತುಲೆ ಎಂಕಲ್ಲೊಂಜಿ ತೋಟಡ್ ಪರತ್ ಒಂಜಿ ಸೆಲ್ಫಿ ತುಲೆ ಉಂದೇಟ್ ತುಲೆ ಬರೀತ ಅಪರ್ಣಕ್ಕ ಬುಕ ಸುಷ್ಮಿತ ಲಾಚು ಬುಕ ಪಿರಾವ್ ಏನು ಏರ್ನ ಸುಷ್ಮಿತನ ದೆತ್ತಿನ ಅಪಾಗ ಎಲ್ಯಪ್ನಗ ಚಂದಕ್ಕನ ಮೊಬೈಲ್ ಟನ್ ತೋಜುಂಡು ಒಂದು ಚೇತು ಚಿಕ್ಕಿನ ಮದ್ಮೆದ ಫೋಟೋ ಯಾನ್ ಅಕ್ಕ ನವ್ಯಕ್ಕ ಈ ಬರೀತ ಯಾನ್ ನಡುತ ಅಪರ್ಣಕ್ಕ ಈ ಸೈಡ್ ತ ನವ್ಯಕ್ಕ ನೆಂಗಲ್ನ ಪರತ್ ಇಲ್ಲಡೆ ಪಂಡ ಪರತಂಡ ಇತ್ತೆಲ ಚೂರು ಅಂಚನೆ ಉಂಡು ಕಲರ್ ಪೈಂಟ್ ಚೇಂಜ್ ಉಂಡು ಬೊಕ ಮಾಡಿಜ್ಜಿಂದ ಆತೆ ತುಲೈತೆ ಶೋಕಿತ್ತನ ತಾಪಗತ ಇಲ್ಲೆ ಎಂಕ್ ಆನಿತವೆ ಇಷ್ಟ ಫುಲ್ ಶೋಕಿತ್ತಂಡೆ ಓಲ್ಡ್ ಫೋಟೋಸ್ ಇಪ್ಪುನ ಈತೆ ಈ ಫೋಟೋಸ್ ನಿಗ್ಲೆ ಇಷ್ಟ ಆತಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ